ವಾಕಿಂಗ್ ಪೋಂದುಲ ಜಸ್ಟ್ ಒಂಜಿ ಲೈವ್ ತೂಕ ಪಂಡ ಲೈವ್ ಬತ್ತನೆ ಏರ್ ಪೂರ ಒಳ್ಳೆಯದು ಪಂಡದು ಮತ್ತು ಆಲ್ರೆಡಿ ಏಪ್ಲಗನ ವಾಕಿಂಗ್ ಮಂತ್ ಪೋಂದುಲ್ಲ ಈ ಒಂಜಿ ಏರಿಯಡೆ നമ്മുടെ ಬೇಡ ಪುರ ಒಂದುಂಡು ಡೈಲಿ ವಾಕಿಂಗ್ ಮಂತು ಹೋಗ್ತೇನೆ ಪಂಡ ಒಂಜಿ 2-3 ಕಿಲೋಮೀಟ್ರ್. ಸೊ ಮೂಲೊಂಜಿತಲೆ ಒಂಜಿ ಸಂಪಿಗೆದ ಮರ ಉಂಡು, ಒಂಜಿ ಸಂಪಿಗೆದ ಒಂಜಿ ಮರದಲ್ಲ ಎಟ್ಟಲೆ ಮುಗ್ಗುರು ಆತನ ಈ ರೀತಿಯಲ್ಲೆಲ್ಲ ಮುಗ್ಗುರು ಅದನ್ನ പണ്ട ഏപ്പളഞ്ച് 2-3 കിലോമീറ്റർ നടത്തോന്ന് പോന്നു പേന്. ಸೊ ಇನ್ನಿಲ್ಲ ಅಂಚನೆ ಇಂತಿ ಸಾಟರ್ಡೆ ಆಯ್ತಾ. ಸೊ ಚೂರು ಟೈಮ್ ತೆಗೆದು ಸೊ ಟೈಮ್ ಪುನಃ ಅಂಚನೆ ನಮ್ಮ ಏಪಲ್ ಅದು ಡೈಲಿ ಪೋಣ ಎಡ್ಡೆ. ಸೊ ವಾಕಿಂಗ್ ಪೋಣ ನಮ್ಮ ಆರೋಗ್ಯ ದೃಷ್ಟಿ ಇಟ್ಲ ಚೂರು ಎಡ್ಡೆ ಆಯ್ತಾ.
ಆಲೂಗಡ್ಡೆ, ಈರುಳ್ಳಿ ಬೆಳ್ಳುಳ್ಳಿ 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 ಆಲೂಗಡ್ಡೆ. ಅಣ್ಣ ಈ ಒಂಜಿ ಏರಿಯಾ ಸಿಕ್ಕಾಪಟ್ಟೆ ಕ್ಲೀನ್ ಉಂಟು. ನಮ್ಮುಳಿದಲ ಆತೊಂಜಿ ಗಾರ್ಬೇಜ್ ಪೂರ ಅಡ್ಕದ್ ಜೇರು ಈ ಒಂಜಿ ಏರಿಯಾಡೆ ಕೆಲವು ತೆಗಡೆ ಪೂರ ತೂದು ಪೂರ ಫುಲ್ ಕಜ್ಜ ಪೂರ ಅಡ್ಕದು ಊಳು ಪೂರ ಖಾಲಿ ಖಾಲಿ ಜಾಗ ಉಂಡ ಅವಳು ಫುಲ್ಲು ಕಜ್ಜನ ಅಡ್ಕದು ಉಡ್ಪೇರು. ಸೊ ಈ ಒಂಜಿ ಏರಿಯಾ ಸಿಕ್ಕಾಪಟ್ಟೆ ಕ್ಲೀನ್ ಉಂಡು ನಮ್ಮಳೆ. ಆಲ್ಮೋಸ್ಟ್ ಒಂಜಿ 10 ನಿಮಿಷ ಒಂದತ್ತನು ಪಂಡ 1 ಕಿಲೋಮೀಟ್ರದ್ದು ಜಾಸ್ತಿ ವಾಕಿಂಗ್ ಮಲ್ತೇನೆ. ಒಂಜಿ 1.5 ಜಾಸ್ತಿ ಆಗಿದೆ ವಾಕಿಂಗ್. ಸೊ ಒಂಚ ಪೂರ ಇಂಥ ಬೊಳ್ಪದೊಂಜಿ ದಿನಚರಿ ನಡ್ತೋಂದು ಪೋನುಂಡು.
ಮೂಲೊಂಜಿ ಒಂಜಿ ಫ್ಲ್ಯಾಟ್ ಸೇಲ್ಗುಂಡು ಪಂಡ 3 BHK ಮೂಜಿ ಬೆಡ್ರೂಮ್ಲ ವಾಲ್ ಕಿಚನ್ ಬರುತ್ತೆ ನಾವು. ಮೂಲೊಂಜಿ ಪಾರಿಜಾತದ ಕೊಟ್ಟುಂಡು. Once you reach the